ಹಾಯ್ ಎಂಚೆಲ್ಲರ್ ಮಾತಾಡಲ್ಲ ಹುಷಾರಲ್ಲ ನಿನ್ನದಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಅಪ್ಪು ತುಳು ವ್ಲಾಗ್ಸ್. ಪರಿಹಾರ ಮಾತಾಡಲ್ಲ ವಿಡಿಯೋಗೆ ಮಾತಾಡಲ್ಲ ವೆಲ್ಕಮ್ ಮಾಡ್ತಲ್ಲ. ಇನ್ನಿತ ವಿಡಿಯೋ ಹೊಸ ವಿಡಿಯೋ ಅದು ಇನ್ನಿತ ವಿಷಯ ದಾದಾ ಗೊತ್ತು ನಿಕ್ಕು ದಾದಾ ದೀಪು ಗೊತ್ತುಂಡಾ ಗೊತ್ತುಂಡು ಇಂಚತ್ತ ಇಜ್ಜಿ ಇನ್ನಿತ ವಿಷಯ ದಾದ ಪಂಡಿತ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಮಲ್ತಿಪ್ಪೇರತ್ತ ಓಕೆ ಓಕೆ ಅಗ್ಲೇ ಒಂಜಿ ಇದೆಲ್ಲ ಸಮಸ್ಯೆ ಪ್ರಾಬ್ಲಮ್ ಆಗ್ಲ ಟೆನ್ಷನ್ ಪೂರೇ ದಾದ ಪನ್ ಅಂದು ವ್ಯೂಸ್ ಬರ್ಪುಜಿ ಒಂಜಿ ವ್ಯೂಸ್ ಬರ್ಪುಜಿ ಕಂಟೆಂಟ್ ಬರ್ಪುಜಿ ಕಂಟೆಂಟ್ ಬರ್ರ ಅಂಚಿನ ವಿಡಿಯೋ ಪಂಡ ಕಂಟೆಂಟ್ ಬರ್ಪೇರು ಅಂಡ ಜನ ಓ ವಿಡಿಯೋ ಪಣ್ಣು ಎಂಚಿನ ವಿಡಿಯೋ ಮಲ್ಪುನು ಎನಿ ಓ ವಿಡಿಯೋ ಪಣ್ಣು ಎಲ್ಲೇ ಓ ವಿಡಿಯೋ ಪಣ್ಣು ಎರಡು ಕೆಲ ಜನ ಕೇಂದ್ರ ಅಂಚ ಇಪ್ಪುಂಡು ದಾದ ಗೊತ್ತುಂಡಿ ವ್ಯೂಸ್ ಬರೋಡಂಡ ದಾದ ಮಲ್ಪೊಡು ಅದು ವ್ಯೂಸ್ ಎಂಕ್ಲೆಲ್ಲ ಜಾಸ್ತಿ ಬರ್ಪುಜಿ ಅಂಚತ್ ಒಂಜಿ ಎಂಕ್ಲೆ ಏತ್ ಎಂಕ್ಲೆ ಮಾಹಿತಿ ಗೊತ್ತುಂಡು ಹೊಸ ವಿಡಿಯೋ ಮಲ್ಪೇರು ಅಡ ಹೊಸ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪೇರತ್ತೆ ಚೂರ್ಯಾನ ಕ್ಲಿಪ್ಪಿಂಗ್ ಕೊರ್ಪೇನು ಅವ ಅದಾಯ್ತ ಗೊತ್ತುಂಟ ನಮ್ಮ ಏರೆಗ್ಲು ಮಲ್ಪೊಲಿ ಯೂಟ್ಯೂಬ್ ಶಾಲೆ ಪಾಂದನಕ್ಲೆಗ್ಲ ಮಲ್ಪೊಲಿ ಶಾಲೆಗೆ ಪೋದು ಯೂಟ್ಯೂಬ್ ಮಲ್ಪೊಂದಲ್ಲ ಇಜ್ಜಿ ಮಂಡೆ ಖರ್ಚಿತ್ತಂಡ ಓಲ ಮಲ್ಪೊಲಿ ಆತ ಬೊಕ್ಕೊಂಜಿ ನಮ್ಮ ಏತ್ ಪರ ಬೆರಂಡಲ್ಲ ನಮ್ಮ ಮೊಬೈಲ್ ಒಂದು ಯೂಟ್ಯೂಬ್ ಇತ್ತಂಡ ನಮ್ಮ ತೂವರ ಪುಂಡು ಎಂಕ್ಲು ತುಂಬ ವೀಡಿಯೋ ಮಲ್ತಂದಿತ್ತ ಇಂಚ ಅಂದದ ನಮಕ್ಕೊಲ್ಲ ಹುಷಾರಿಜ್ಜಿ ತಂದಲ್ಲ ಯಾನ ಆ ಟೈಮ್ ವೀಡಿಯೋ ಮಲ್ತಂದಿತ್ತೆ ನಮ್ಮದು ಪುಲ್ಲಿಯರ್ಲೆಗ್ ಜೋಕ್ಲೆಗ್ ಏರೆಗ್ಲದ ಜೊಪ್ಪಲ್ಲಿ ಒಂಚೂರು ಕ್ಲಿಪ್ಪಿಂಗ್ ಕೊರ್ನಿ ಫಸ್ಟಿಗೆ ಸ್ಟಾರ್ಟ್ ಮಾಡ್ತದೆ ವೀಡಿಯೋ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಮಲ್ತಿನಾಗ್ಲೇ ಟೆನ್ಷನ್ ಇಪ್ಪುಂಡೆ ವ್ಯೂಸ್ ಬರ್ಪುಜಿ ಸಬ್ಸ್ಕ್ರೈಬ್ ಬರ್ಪುಜಿ ಚಾನೆಲ್ ಮೋನೋ ಆಪುಜಿ ಸುಮಾರು ಜನ ಕಂಚನ ಬ್ಯಾಡ್ ಫೀಲ್ ಆದಿಪ್ಪುಂಡು ಅಂದ ಯೂಟ್ಯೂಬ್ ಮಲ್ತೆನ ಎಂಕ್ ಯೂಟ್ಯೂಬ್ ಮಲ್ತದ ದಾಲ ಕಂಟೆಂಟ್ ಕೊರಲ ಆಪುಜಿ ಎನ್ನ ವಿಡಿಯೋಲ ವ್ಯೂಸ್ ಲಾಪುಜಿ ಲೈಕ್ ಲಾಪುಜಿ ಸಬ್ಸ್ಕ್ರೈಬ್ ಲ ಬರ್ಪುಜೇರು ಅಂಚ ಪೂರ ಬ್ಯಾಡ್ ಫೀಲ್ ಆಪುಂಡು ಅವು ಮಾತೆರೆಗ್ಲ ಇಪ್ಪುಂಡು ಫಸ್ಟ್ ಟೈಮ್ ಯೂಟ್ಯೂಬ್ ಕ್ರಿಯೇಟ್ ಮಲ್ತನ ಮಾತೆರೆಗ್ಲ ಅಂಚನೆ ಆಪುಂಡು ಫಸ್ಟ್ ಟೈಮ್ ಪಂಡಮನಾತ ಒಂಜಿ ಗುರ್ತ ಪರಿಚಯ ಆದಿಪ್ಪು ಜತೆ ಒಂಜಿ ಮಾತೆರೆಗ್ಲ ಪರಿಚಯ ಅಂದಕ್ಕ ಮಾತೆಲ್ಲ ನಮ್ಮನೊಂದು ಮಲ್ಪೇರತಿ ಲೈಕ್ ಕೊರ್ಪೇರು ಸಬ್ಸ್ಕ್ರೈಬ್ ಮಲ್ಪೇರು ಪಂಡ ಫಸ್ಟ್ ಪಂಡ ಚಾನೆಲ್ ನಿಗಲ್ನ ಕಂಟೆಂಟ್ ನಿಗಲ್ ದಾದ ವಿಡಿಯೋ ಪಾಡ್ಯಾರು ಏರೆಗ್ಲ ಗೊತ್ತಿಪ್ಪುಜಿ ಆಡಿಯನ್ಸ್ ನಗ್ಲೆಗ್ಲ ಗೊತ್ತಿಪ್ಪುಜಿ ಏರೆಗ್ಲ ಗೊತ್ತಿಪ್ಪುಜಿ ಬೊಕ್ಕ ಆಡಿಯನ್ಸ್ ನಗ್ಲ ಕ್ರಮೇಣವಾದ ಲೈಕ್ ಕಮೆಂಟ್ ಕಡಿಮೆ ಕೊರಿಯರ್ಡ್ ಆಟೋಮ್ಯಾಟಿಕ್ ಸಬ್ಸ್ಕ್ರೈಬ್ ಪೂರ ಜಾಸ್ತಿ ಆಪುಂಡು ಅಂಡೈತೆ ಫಸ್ಟ್ ಸ್ಟಾರ್ಟಿಂಗ್ ನಿಕ್ಲೆರ್ಲ ಯೂಟ್ಯೂಬ್ ಫಸ್ಟ್ ಮಲ್ತಿನಾಗ್ಲಿತ್ತಾರಡ ಜಾಸ್ತಿ ವಿಡಿಯೋ ಅಪ್ಲೋಡ್ ಮಲ್ಪರ್ನೆ ಫೋಕಸ್ ಮಲ್ಪಡು ಪಂಡ ಇತ್ತೆ ಒಂಜಿ ವಿಡಿಯೋ ಪಾಡ್ದು ಎಂಕ್ ವ್ಯೂಸ್ ಬತ್ತಿಜ್ಜಿ ವಿಡಿಯೋ ಏರ್ಲ ತೂಪುಜೇರು ಲೈಕ್ ಬತ್ತಿಜಿ ಕಮೆಂಟ್ ಬತ್ತಿಜಿ ಸಬ್ಸ್ಕ್ರೈಬ್ ಲಾಜಿ ಪಂಡ ಏರ್ಲ ಟೆನ್ಷನ್ ಮಲ್ಪರ್ನೆ ಅಗ್ಲು ವಿಡಿಯೋ ಡೈಲಿ ವಿಡಿಯೋ ಪಾಟನೆ ಫೋಕಸ್ ಮಲ್ಪಡು ನೆತ್ತ ಹೋಯ್ತಾ ನೆತ್ತ ಮಿತ್ ಫೋಕಸ್ ಮಲ್ಪರಲ್ಲಿ ಸಬ್ಸ್ಕ್ರೈಬರ್ ಬರ್ಪುಂಡು ಲೈಕ್ ಬರ್ಪುಂಡು ಕಮೆಂಟ್ ಬರ್ಪುಂಡು ಐತ ಮಿತ್ ಫೋಕಸ್ ಮಲ್ಪರವಲ್ಲಿ ಜಾಸ್ತಿ ವಿಡಿಯೋ ಅಪ್ಲೋಡ್ ಮಲ್ಪನಂಚೆ ಫೋಕಸ್ ಮಲ್ಪೋಡು ದಾದ ಗೊತ್ತ ಒಂಜಿ ನಿಮಿಷ ಉಂತ್ಲೆ ಏನಲ್ಲ ಅವ್ನ ಜಾಕಕ್ಕೆ ನಿಂತಿರು ವೀಸ್ ಬೋರ್ಡಂಡ ಅದ ಯಾನ ಏನು ಗೊತ್ತುಂಡೆ ಏನ 30 ಜನನೇ ತೂವಾಡು 40 ಜನನೇ ತೂವಾಡು ಡೈಲಿ ವಿಡಿಯೋ ಪಾಡುವೆ ನೇನು ಪ್ರತಿ ಒಂಜಿನ ಅವಳು ಹುಷಾರಿಜ್ಜಂಡ ಇಲ್ಲಡಿಜ್ಜಂಡ ಆಟೋಮೆಟಿಕ್ ಅದು ಯಾನು ವಿಡಿಯೋ ಪಾಡ್ರ ಅಪ್ಪುಜಿ ಡೈಲಿ ದಾದಂಡಲ್ಲ ವಿಡಿಯೋ ಪಾಡೊಂದೇ ಪೋಡು ಬೊಕ್ಕ ಜನಕ್ಕಳು ಇಷ್ಟ ಆಪು ನಮ್ಮನ್ನ ವಿಡಿಯೋ ತೂತುದು ಬೊಕ್ಕ ವಿಡಿಯೋ ತೂತು ಜನಕ್ಕಲ್ನ ಲೈಫ್ ಉಡು ಪಂಡ ಕೆಲವು ಬದಲಾವಣೆ ಬರ್ಪುಂಡು ದಾದ ಪಂಡ ಅಗ್ಲಿ ಒಂಜಿ ಇಂಪ್ಯಾಕ್ಟ್ ದಾದ ಆಪುಂಡು ಪಂಡ ಅವೇನೇ ಫೋಕಸ್ ಮಲ್ತೊಂದಿಪ್ಪಡು ವಿಡಿಯೋ ಪಂಡನೆ ಫೋಕಸ್ ಮಲ್ತೊಂದಿತ್ತಂಡ ಬೊಕ್ಕ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಲ ಬರ್ಪುಂಡು ಬೊಕ್ಕ ಪಂಡ ವ್ಯೂಸ್ ಲ ಜಾಸ್ತಿ ಪೋಪುಂಡು ಒಂಜಿ ನಿಮಿಷ ಉಂತಡೆ ಬೊಕ್ಕ ನಮ್ಮ ಏನು ಗೊತ್ತುಂಡೆ ವಿಡಿಯೋ ಪಾಡ್ದಿತ್ತು ಒಂಜಿ 2 ವಾರ 3 ವಾರ ಉಂತುಂಡು ನಮಕ್ ಬೊಕ್ಕ ಮಂಡೈತೆ ಅಂಕ್ಲಿ ವ್ಯೂಸ್ ಬರ್ಪುಜಿ ಸಬ್ಸ್ಕ್ರೈಬ್ ಬರ್ಪುಜಿ ಬೊಕ್ಕ ತೂಪುಜೇರು ನಮ್ಮನ್ನ ಒಂದು ದಿನ ಬ್ರೇಕ್ ತಿತ್ತುಂಡು ಅದ ಡೈಲಿ ನಮ್ಮ ವಿಡಿಯೋ ನೆಟ್ ಒಂದು ಮಲ್ತೊಂದಿತ್ತಂಡ ವಿಡಿಯೋ ಅಪ್ಲೋಡ್ ಮಲ್ತೊಂದು ಶಾರ್ಟ್ ಅಪ್ಲೋಡ್ ಮಲ್ತೊಂದಿತ್ತಂಡ ಗ್ಯಾರಂಟಿ ವ್ಯೂಸ್ ಲ ಬರ್ಪುಂಡು ಲೈಕ್ ಲ ಬರ್ಪುಂಡು ಕಮೆಂಟ್ ಲ ಬರ್ಪುಂಡು ನಮ್ಮ ಫಸ್ಟ್ ಗಿತ್ತೆ ಐತ ಮಿತ್ ಆತ ಫೋಕಸ್ ದಿವರ್ನೆ ಬಲ್ಲಿ ಸಬ್ಸ್ಕ್ರೈಬ್ ದ ಮಿತ್ ಲೈಕ್ ಕಮೆಂಟ್ ಶೇರ್ ದ ಮಿತ್ ಫೋಕಸ್ ದಿವರ್ನೆ ಬಲ್ಲಿ ಫಸ್ಟ್ ಟೈಮ್ ನಮ್ಮ ವಿಡಿಯೋ ಅಪ್ಲೋಡ್ ಮಲ್ಪನೇ ಫೋಕಸ್ ದಿವಡು ನಮಕ್ ಡೈಲಿ
వీడియో పాడొందే ఇప్పుడు అప్లోడ్ మಲ್ತೊಂದೆ ఇప్పుడు ಎನ್ನಲ್ಲ ಅಂಚನೆ ಫಸ್ಟ್ ಟೈಮ್ ಏನು ಗೊತ್ತುಂಡೆ 30 ಜನ 45 ಜನ 80 ಜನ ತೂಂದಿತ್ತೇರು ನಾನು వీడియో పాడో ಒಂದಿತ್ತೆ ಏಪಂಡ వీడియోನ ರೀಚ್ ಆಪನ್ ಪಂಡದು ತುಲೆ ಗೈಸ್ ನಿಕ್ ಟೆನ್ಷನ್ ಮಲ್ಪೋಚೆ ಇಂಕ ಸಬ್ಸ್ಕ್ರೈಬರ್ ಬರ್ಪುಜೆ ಯೂಸ್ ಬರ್ಪುಜೆ ನಿಕ್ಲು వీడియೋ ಪಾಂಡುಂಡತಿ వీడిಯೋ ಪಾಡೊಂದೆ ಇಪ್ಪಲೆ ಕಂಟಿನ್ಯೂ ಅದು ಒಂಜಿ ದಿನ ನಿಕ್ಲ వీడియೋ ರೀಚ್ ಆಪನ್ ವೈರಲ್ ಆಪುಂಡೆ ರೀಚ್ ಆಪುಂಡೆ ಓವಂಡಲ ಒಂಜಿ వీడియೋ ನಮ್ಮನ ನಸೀಬು ಎಡ್ಡೆತ್ತಿಂದ ಓವಂಡಲ ಒಂಜಿ వీడియೋ ವೈರಲ್ ಆಪುಂಡು ಬೊಕ್ಕ ಏನ వీడియೋ ವೈರಲ್ ಆಡು ದಾದಾದ ಒಂದು ಮಲ್ಪರ ಪೋಚಿ ಕೆಲ ಜನ ಏನೇ ನಮ್ಮರ ಮಲ್ಪೆರಿಗತ್ತೆ వీడియೋ ವೈರಲ್ ಆಡು ಅಂಚೆ ಮಲ್ತನ వీడియೋ ನಮ್ಮನ ವೈರಲ್ ಆಪುಜಿ ಕೆಲವು ಬಂಡ ಯೂಟ್ಯೂಬ್ ಕ್ರಿಯೇಟ್ ಇಂಪ್ಯಾಕ್ಟ್ ಬಂಡ ಜನಕ್ಕುಲ್ನ ಲೈಫ್ಡು ಇಂಪ್ಯಾಕ್ಟ್ ಆಪುಂಡು ಎಡ್ಡೆಡ್ ಇನ್ಫಾರ್ಮೇಷನ್ ತಿಕ್ಕೊಂಡು ಮತ್ತೆ ನಿಗಲ ಒಂಜಿ ವೀಡಿಯೋಡು ಕೆಲ ಎಡ್ಡೆಡ್ ಇನ್ಫಾರ್ಮೇಷನ್ ಇತ್ತಂಡ ಅವು ಜನಕ್ಕುಲೇ ತಿಕ್ಕೊಂಡು ಕೊಂಚ ನಿಗಲ್ನ ವೀಡಿಯೋಡು ಎಜುಕೇಶನ್ಲ ತಿಕ್ಕು ಅವತ್ತಂದೆ ಅಡ್ವರ್ಟೈಸ್ಮೆಂಟ್ಲ ತಿಕ್ಕೊಂಡು ಅಪ್ಪಗ ಲೈಕ್ ಶೇರ್ ಇಂಪಾರ್ಟೆಂಟ್ ಜಾಸ್ತಿ ಆಪುಂಡು ಇಗ್ಲೇ ಪಂಡ ಐತೆ ಓ ವೀಡಿಯೋ ಪಂಡಲ ಅವು ಐತ ಮಿತ್ತು ಇಂಪಾರ್ಟೆಂಟ್ ದಿವರ್ಚು ಐತ ಪಂಡ ಲೈಕ್ ಕಮೆಂಟ್ ಶೇರ್ ಅದ ಮಿತ್ತು ನಿಗ್ಲವು ಎಜುಕೇಶನ್ ಮಿತ್ತು ವೀಡಿಯೋ ಮಲ್ಪಲೆ ಅತ್ತಂಡ ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಮಲ್ಪಲೆ ಕಾಮಿಡಿ ಮಲ್ಪಲೆ ಇಜಿನ ಒಂಜಿ ಐತ ಅಡಿಗೆ ಚಾನೆಲ್ ಮಲ್ಪಲೆ ಓವಂಡಲ ಒಂಜಿ ಇಜಿನ ಒಂಜಿ ಲಾಗ್ ಮಲ್ಪಲೆ ಲಾಗ್ ಮಲ್ತಂಡ ಓ ವೀಡಿಯೋಲ ನಮಕ್ ಅಪ್ಲೋಡ್ ಮಲ್ಪರ ಆಪುಂಡು ಒಂಜಿ ನಿಮಿಷ ಉಂತುಲೆ ಯಾನ್ ಲಂಚಿನ ಒಂಜಿ ವೀಡಿಯೋಡು ಮಂತಿತ್ತೆ ಕರಿಮಣಿದ ಬಗ್ಗೆ ಎನ್ನ ಸಾಧಾರಣ ಒಂಜಿ ಕೇ ಮುಟ್ಟ ಆತುಂಡವು ಪಂಡ ಆಯ್ತ ಮಾಹಿತಿ ಪೂರ ಕೊಡ್ದಿತ್ತೇನೆ ಜನಕ್ಲೆಗ್ ಅವು ತಲುಪುದುಂಡು ಅಂದೊಂದು ಅಂಚೆನೆ ನಿಕ್ಲ ಒಂಜಿ ಜನಕ್ಲೆ ತಲುಪ್ಲಕ್ಕ ಒಂಜಿ ಮೆಸೇಜ್ ಕೊರಿಯರ್ನ ವೀಡಿಯೋಡು ಖಂಡಿತ ನಿಕ್ಲ ವೀಡಿಯೋ ರೀಚಾರ್ಜ್ ಆಪು ಕಾಮಿಡಿ ವೀಡಿಯೋ ಮಲ್ತಾಡ ಆ ಕಾಮಿಡಿ ಅಂತೂ ಜನಕ್ಕುಲು ಆಡಿಯನ್ಸ್ ತೆಲ್ಪೇರುಂದ ಅಂಡ ನಿಕ್ಲೆ ಅವು ಎಂಜಿ ಖುಷಿ ಆತಿ ಪಂಡ ಖುಷಿ ಆಪುಂಡು ಯಾನೊಂಜಿ ವೀಡಿಯೋ ಇಂಚ ವೀಡಿಯೋ ಮಲ್ತೆ ಜನಕ್ಕುಲು ತುಯ್ಯೇರು ಜನಕ್ಕುಲು ಆ ವೀಡಿಯೋ ತೂದು ಅಗ್ಲೆಗ್ ಅಡ್ವರ್ಟೈಸ್ಮೆಂಟ್ ಆಪುಂಡು ತೆಲ್ಪೇರು ಅತ್ತನೊಂಜಿ ಅಡಿಗೆ ಚಾನೆಲ್ ಮಲ್ತಾಡ ಯಾನ್ ಮಲ್ತೀನಿ ಅಡಿಗೆ ತೂದು ಅಗ್ಲ ಅಡಿಗೆ ಮಲ್ಪುವೆರು ಮತ್ತು ಕಮೆಂಟ್ ಪಾಡ್ಬೇರೆ ಎಂಕಿಂಚ ಎನ್ನ ಅಡಿಗೆ ಲಾಯ್ಕ್ ಆತುಂಡು ಎಂಕುಲ ಟ್ರೈ ಮಲ್ತ ಅಂಚ ಪೂರ ಮಲ್ತಾರೆ ನಿಕ್ಲೆಗ್ ಅವು ಎಂಜಿ ಖುಷಿ ಆಪುಂಡು ಒಂಜಿ ಎಜುಕೇಶನ್ ದ ಮಿತ್ತು ಅತ್ತನದಲ ದುಂಬುದಲ್ಲ ಸ್ಟೋರಿ ಗೊತ್ತಿತ್ತುಂಡ ಅತ್ತಂಡ ಬೇತದಲ ವಿಷಯ ಒಯ್ತಣ್ಣಲ ಬಗ್ಗೆ ಮಾಹಿತಿ ಗೊತ್ತಿತ್ತುಂಡ ಅವಲ ಮಲ್ಪಲ್ಲಿ ಜನಕ್ಲೆಗ್ ಮೆಸೇಜ್ ಕೊರ್ಲಕ್ಕಲ್ಲ ಆಪುಂಡು ಅಡಿಗೆ ಬಣ್ಣ ಅಡಿಗೆ ಕಲ್ತಲಕ್ಕಲ್ಲ ಆಪುಂಡು ಮಾತಿರಿಗೆ ಹೆಚ್ಚಿನಕ್ಲೆ ಮಾತ ಅಡಿಗೆ ಗೊತ್ತಿಜ್ಜಿಂಡ ನಮ್ಮದಾಗ್ಲಿ ಕಲ್ತಂಡಕ್ಲೆ ನಮ್ಮಕ್ಲೆ ಖುಷಿ ಆತೆ ಅಪ್ಪ ನಮ್ಮ ಗುರು ಅಪ್ಪ ಬೊಕ ಯೂಟ್ಯೂಬ್ ಮಾತೆರೆಗ್ಲ ಮುಕ್ತವಾದುಂಡು ಎರೆಗ್ಲ ಯೂಟ್ಯೂಬ್ ಕ್ರಿಯೇಟ್ ಮಲ್ಪೊಲಿ ಬಿಸ್ನೆಸ್ ಎಲ್ಲ ಕ್ರಿಯೇಟ್ ಮಲ್ಪೊಲಿ ಬೊಕ್ಕ ಹೂವೆ ಸ್ಟೂಡೆಂಟ್ ನಗ್ಲೆಗ್ಲ ಮಲ್ಪೊಲಿ ಎರೆಗ್ಲ ಕ್ರಿಯೇಟ್ ಮಲ್ಪೊಲಿ ನಿಗ್ಲ ಟ್ಯಾಲೆಂಟ್ ಪೂರ ತೋಜವಲಿ ಎಂಚಿನ ನಿಗ್ಲ ಟ್ಯಾಲೆಂಟ್ ಉಂಡು ಕಾಮಿಡಿಯಾ ಎಂಚಿನ ಪೂರ ಉಂಡು ಡ್ರಾಮಾ ಸ್ಟೋರಿ ಎಂಚಿನ ಇತ್ತನೆಲ್ಲ ಟ್ಯಾಲೆಂಟ್ ತೋಜವಲಿ ಮಾತೆರೆಗ್ಲ ಮುಕ್ತ ಅವಕಾಶ ಉಂಡು ಏರೆಗ್ಲ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪೊಲಿ ಅತಿ ನಮ್ಮನ ಟ್ಯಾಲೆಂಟ್ ಏಪಲ್ ಬುರ್ದುಗೊರ್ರ ಬಲ್ಲಿ ನಮ್ಮನ ಟ್ಯಾಲೆಂಟ್ ತೋಜಪ್ಪೋಡು ವೀಡಿಯೋ ಮುಸ್ಕ ಪನ್ಪುನೇ ಪನೊಂದಿಪ್ಪಿ ಆಯ್ ಪನೊಂದಿಪ್ಪ ನಮಕ್ ದಾನಿ ಅದಾ ಇಂಕ್ಲೆಗ್ಲ ಯೂಟ್ಯೂಬ್ ಮಲ್ಪನಾಗ ಮಸ್ತ್ ಜನ ಪನೊಂದಿತ್ತಿರಿ ಹೇ ಅಲ್ಲಿ ಅಂಚೆ ಯೂಟ್ಯೂಬ್ ಪಾಡಿಯಲ್ಲ ಮೂಲ ಇಂಚೆ ಯೂಟ್ಯೂಬ್ ಪಾಡಿಯಲ್ಲು ಅವು ಎಂಕ್ಲ ಟ್ಯಾಲೆಂಟ್ ತೋಜಪ್ಪೋಡಣ್ಣ ಇಂಚಿನ ವೀಡಿಯೋ ಮಲ್ತು ಪಾಡೋಡು ಎಂಕ್ಲ ಗುರುತಿಸೋಡಣ್ಣ ನರಮನೆ ಒಂಜತ ಬೊಕ ವಿಡಿಯೋ ನಮ್ಮ ಯೂಟ್ಯೂಬ್ ಕ್ರಿಯೇಟ್ ಮಲ್ತಂಡ ನಮಕೊಂಜಿ ನಮಕ್ಲ ಒಂಜಿ ಕೆಲವು ಕಲ್ಪರ ಆಪುಂಡು ವಿಡಿಯೋ ಮಲ್ಪುನೆಂಚ ವಿಡಿಯೋ ಎಡಿಟಿಂಗ್ ಮಲ್ಪುನೆಂಚ ಬೊಕ್ಕ ಐಕ ತಮ್ನೈಲ್ ಮಲ್ಪುನೆಂಚ ವಿಡಿಯೋಗು ಪೂರ ನಮ್ಮ ವಿಡಿಯೋ ದೆಪ್ಪರ ಇತ್ತೆದಾಲ ತುಯ್ಯಂಡ ಐತ ಒಂಜಿ ವಿಡಿಯೋ ದೆಪ್ಪೊಲಿ ನಮಕೊಂಜಿ ವಿಡಿಯೋದ ಪೂರ ಮಾಹಿತಿ ತಿಕ್ಕೊಂಡು ವಿಡಿಯೋ ಮಲ್ಪುನೆಂಚ ಎಡಿಟಿಂಗ್ ಎಂಚ ಎಂಚ ಅಪ್ಲೋಡ್ ಮಲ್ಪೊಡು ಜನಕ್ಕುಲ್ದು ಎಂಚ ಪಾಂಡ ತೂವೆರು ಕೆಲವು ನಮಕ್ಲು ಒಂಚೂರು ಕಲ್ಪರ ಒಂದು ನಿಮಿಷ ಅಂತಲೇ ಎಂಕ್ಲಿತ್ತು ಯೂಟ್ಯೂಬ್ ಮಲ್ಪರ್ದು ಎಂಕ್ಲ ಏನಿತ್ತ ಏನು ಗೊತ್ತು ಆಕ್ಲ ಎಂಚ ವೀಡಿಯೋ ಪುರಿ ಅಪ್ಲೋಡ್ ಮಲ್ಪಿರಿ ಎಂಚ ಎಡಿಟಿಂಗ್ ಮಲ್ಪಿರಿ ಎಂಚ ತಮ್ನೇಲ್ ಮಲ್ಪಿರಿ ಎಂಕ್ಲೆಗ್ಲ ಚಿಂತೆ ಇತ್ತಂಡು ಇವಾಗ ಎಂಕ್ಲನ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತೇನೆ ಎಂಕ್ಲೆಗ್ಲ ಗೊತ್ತಾಂಡ ಇಂಚ ಮಲ್ತಂಡ ಇಂಚ ವೀಡಿಯೋ ಮಲ್ತಂಡ ಇಂಚ ಎಡಿಟಿಂಗ್ ಮಲ್ಪೊಡು ಇಂಚ ತಮ್ನೇಲ್ ಮಲ್ಪೊಡು ಇಂಚ ವೀಡಿಯೋ ಮಲ್ತಂಡ ಜನಕ್ಲೆ ರೀಚ್ ಆಪುಂಡು ಇಂಚ ವೀಡಿಯೋ ಮಲ್ತಂಡ ಜನಕ್ಲೆಗ್ಲ ಒಂಜಿ ಕಾಮಿಡಿ ಇತ್ತಂಡ ಕಾಮಿಡಿ ವೀಡಿಯೋ ಮಲ್ತಂಡ ಅದ ಯೂಟ್ಯೂಬ್ ಕ್ರಿಯೇಟ್ ಮಾಡ್ತೀವಿ ಪರ್ಸನಲ್ ಬಿಲ್ಡ್ ಜನಕ್ಲೆಗ್ ಒಂಜಿ ಗುರ್ತ ಎಪ್ಪುಂಡು ನಮ್ಮನ ಮುಗುಲ್ನ ಯೂಟ್ಯೂಬ್ ಉಂಡು ಮುಗುಲ್ನ ವಿಡಿಯೋ ಅಂಕಲ್ ತೂವೊಂದಿಪ್ಪ ಅಂಚ ಜನಕ್ಲೆಗ್ ಒಂಜಿ ಗುರ್ತ ಎಪ್ಪುಂಡು ಒಂದ್ ನಿಮಿಷ ಅಂತಲೇ ನಮ್ಮನ್ ಬತ್ ಎದುರು ಬತ್ ಪಾತೆರ್ನ ಇರು ಯೂಟ್ಯೂಬರ್ ಒಂಜಿ ಪಾತೆರ್ ಒಂಜಿ ಖುಷಿ ಆತ ನಮಕ್
ఇంట్లో సాధನೆ మళ్ళీ దాల తిక్కిచ్చినಲ್ಲ అట్లా ప్రీತಿ ವಿಶ್ವಾಸ ತಿಕ್ಕುನತೆ ಅವೇ ಒಂಜಿ ಮಲ್ಲ ಸಾಧನೆ ಮಂತ್ಲಕ್ಕ ನಮ್ಮ ನಾ ಯೂಟ್ಯೂಬ್ ಮಲ್ತ ಕೆಲವು ವೀಡಿಯೋ ನಮ್ಮ ಪಾಡ್ಯಾನ ಅಪ್ಲೋಡ್ ಮಲ್ತ ನಮಗೆ ಗೊತ್ತಿತ್ತು ನಾ ವೀಡಿಯೋ ಒಂಜಿ ಅಪ್ಲೋಡ್ ಮಲ್ತಂಡ ಬೊಕ್ಕದ ಜನಕ್ಲೆಗ್ಲ ಒಂಜಿ ಹೆಲ್ಪ್ ಆಪುಂಡು ಆಗ್ಲೆಗ್ಲ ಕೆಲವು ವಿಷಯ ಗೊತ್ತಾಪುಂಡು ನಮಕೇನ ಗೊತ್ತಿಪ್ಪುಂಡು ಆಗ್ಲೆಗ್ಲ ಒಂಜಿ ಮೆಸೇಜ್ ಕೊರ್ಲೆಕ್ ಆಪುಂಡು ಬೊಕ್ಕ ನಮ್ಮನ ಚಾನೆಲ್ ಮೊನೋ ಅಂಡ ನಮಕುಲೊಂಜಿ ಇನ್ಕಮ್ ಬರ್ಪುಂಡು ಇನ್ಕಮ್ ಬರ್ಪುಂಡು ಜನಕ್ಕೂ ತೂಪಿನಾಗ್ಲೆಗ್ಲ ಒಂಜಿ ಪ್ರಯೋಜನ ನಮಕುಲೊಂಜಿ ನಮಕೊಂಜಿ ಇನ್ಕಮ್ ಬರ್ಪಿಲೆಕ್ಕ ಆಪುಂಡು ಬೈಟ್ ಬೊಕ್ಕ ಏಪಲ ವೀಡಿಯೋ ತೂವೊಲಿ ಇತ್ತೆ ಒಂಜಿ ವೀಡಿಯೋ ಐತೆ ನೆಟ್ ಇಂಕ್ಲ ಅಪ್ಲೋಡ್ ಮಲ್ತ ವೀಡಿಯೋಲ ಏಪಲ ತೂವೊಲಿ ಅವು ಯೂಟ್ಯೂಬ್ ಡ್ದಲ್ಲ ಪೋಪುಜಿ ಡಿಲೀಟ್ ಆಪುಜಿ ಏಪಗ್ಲ ವೀಡಿಯೋ ತೂವೊಲಿ ಏತ್ ಪ್ರಾಯಂಡಲ ತೂವೊಲಿ ಒಂಜಿ ವೇಳೆ ಆಸ್ಪತ್ರೆಡ್ ಬೆಡ್ ಜೇತೊಂದಿತ್ತನ ಹುಷಾರಿಜ್ಜಿಂದಲ್ಲ ವೀಡಿಯೋ ತೂವೊಲಿ ಯಾನ್ ಇಂಚ ಯೂಟ್ಯೂಬ್ ಮಲ್ತೊಂದಿತ್ತೆ ಯಾನ್ ವೀಡಿಯೋ ಪಾಡ್ದು ನಾನು ತೂವೊಲಿಂದಾಗಲೇ ಖುಷಿ ಪರಬೇರದ ದಂಟೆ ಕುಟ್ಟೊಂದು ಬೋಂಡಲ್ಲ ತೂವೊಲಿ ಅದಾ ತುಲೆ ಏತು ಪ್ರಯೋಜನ ಉಂಡು ಯೂಟ್ಯೂಬ್ ಮಲ್ತಂಡ ನಮ್ಮನ ಅವು ನೆನಪು ಒಂಜಿ ಕಲೆ ಏಪಲ ಇಪ್ಪುಂಡು ಬೊಕ್ಕ ಯೂಟ್ಯೂಬ್ ಕ್ರಿಯೇಟ್ ಮಲ್ತಿ ಬೊಕ್ಕ ಒಂಜಿ ಮನಸ್ಸುಡು ಒಂಜಿ ಇಪ್ಪುಂಡು ದಾದ ಪಂಡ 4 ಜನ ಎಂಚ ಪನ್ಪೆರ ಎಂಕ್ಲೇನ ವಾರೀತಿ ತೂಪೆರ ಎಂಕ್ಲ ವೀಡಿಯೋ ಎಂಚ ಮಲ್ಪ ವೀಡಿಯೋ ಎಂಚ ಮೊನೆ ತೋಜಪಾಪುನು ಎಂಕ್ಲೆ ದಾದ ಏರ್ಲ ದಾಲ ಪನ್ಪೆರ ಅಂಚ ಪೂರ ಇಪ್ಪುಂಡು ಅಂಡ ಐದು ಬೊಕ್ಕ ಅವು ಆಟೋಮೆಟಿಕ್ ಆದ ನಮಕ್ಕೆ ಧೈರ್ಯ ಬರ್ಪುಂಡು ನಮಕ್ಕೆ ವೀಡಿಯೋ ಮೊನೆ ತೋಜಪದ ವೀಡಿಯೋ ಮಲ್ಪರ ಧೈರ್ಯ ಬರ್ಪುಂಡು ಅದು ಪಾತೆರಲು ಧೈರ್ಯ ಬರ್ಪುಂಡು ಎರಡಲ್ಲ ಪಾತೆರಲು ಅಂಚೂರು ಧೈರ್ಯ ಬರ್ಪುಂಡು ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ಎಂಕೆ ಒಂಜಿ ಆನೆ ಒಂಜಿ ಕ್ವಶನ್ ಉಂಟ್ಲೆ ಎಂಕೆ ಫಸ್ಟ್ ಬಂದು ನಿಂತೇರು ಈ ಎಂಚ ಪೇಸ್ತ ಜಪ್ಪದು ವೀಡಿಯೋ ಮಲ್ಪ ನಿಕ್ ನಾಚಿಗೆ ಪೂಜ ನೀಕ್ 4 ಜನ ತೆಲುಪೇರಂದು ನಾಚಿಗೆ ಪೂಜ ಅಕ್ಲಿದ್ರೆ ಎಂಚ ಮೋನದ ಜಪ್ಪ ನಮಕ್ ನಾಚಿಗೆ ದಾದಾಯ್ತು ವಿಷಯ ಇಡದ ಯಾನ್ ಯೂಟ್ಯೂಬ್ ಮಲ್ತ ಪೇಸ್ತ ಜಪ್ಪದೆ ವೀಡಿಯೋ ಮಲ್ಪೆ ಎಂಕದಲ್ಲ ಪೋಡಿಗೆ ಪೂಜಿ ಎಂಕ್ಲೊಂಜಿ ಧೈರ್ಯ ಬತ್ತು ನಿತ್ತೈತೆ ಏರ್ ಪನ್ಯಲಕ್ಕೆ ಏನು ಜನ ಬ್ಯಾಡ್ ಕಮೆಂಟ್ ಬತ್ತಂಡಲ್ಲ ಫಸ್ಟ್ ಟೆನ್ಷನ್ ಒಂದಿತ್ತುಂಡು ನನ್ನ ಹಸ್ಬೆಂಡ್ ನೆರ ನಿಂತರೆ ಐಕ್ ಪೂರ ಟೆನ್ಷನ್ ಮಲ್ತೊಡು ಬಲ್ಲಿ ಪಾಡ್ನೆ ಪಾಡೊಂದಿಪ್ಪೆ ಮಾಂತಿರ್ಲ ಒಂಜಲಕ್ಕೆ ಇಜ್ಜರತ್ತ ಎಡ್ಡೆ ಮನಸ್ಸುದಕ್ಲು ಉಲ್ಲೆ ರೈಟ್ ಉಂದು ಅದ ಬೊಕ್ಕ ಲೈಫ್ ಕೂಡ ಮೆಮೊರಿ ಇಪ್ಪುಂಡು ಬೊಕ್ಕ ಸುಮಾರು ಮೆಮೊರಿ ಇಪ್ಪುಂಡು ಲೈಫ್ ಲಾಂಗ್ ಒಂಜಿ ಮೆಮೊರಿ ಅವು ಪೇತ ವೀಡಿಯೋ ಎಲ್ಲ ಮಲ್ಪ ಅವು ವೀಡಿಯೋ ಎಲ್ಲ ಮಲ್ತು ಅಪ್ಲೋಡ್ ಮಲ್ಪೊಲಿ ದಾದ ಪಂಡ ಒಂಜಿ ನಮನ ವಿಡಿಯೋ ಬೊಕ್ಕೊರಿಯಾಗ ನಿಂದನೆ ಮಲ್ಪುನಾಡು ಅಪಹಾಸ್ಯ ಮಲ್ಪುನಾಡು ವಿಡಿಯೋ ಪಾಡ್ನ ಬಿಡ್ಚಿ ನಮನ ಸ್ಟೋರಿಯ ಅತ್ತು ಒಂಜಿ ಹೊಸದ ಸ್ಟೋರಿಯ ಅಡಿಗೆದನ ಕಾಮಿಡಿ ಆಗುತ್ತೆ ಕಾಮಿಡಿ ಮಲ್ಪನಾಗಲ್ಲ ಕೆಲವು ಪೂರ ಬೈತಾತ ಕೆಲವು ಜನಕ್ಕೆ ಅಪಹಾಸ್ಯ ಮಲ್ತಲೆ ಕಾಪುಂಡು ಅವು ಪೂರ ಇತ್ತು ಪೂರ ಮಲ್ಪರ ಬಲ್ಲಿ ನಮ್ಮಡ್ದು ಇತ್ತೆ ನಮ್ಮ ಪಾಣ್ಯ ವೀಡಿಯೋಡ್ದು ಒರಿಯಾಗ ಅಪಹಾಸ್ಯ ಆಪಿಲೆಕ ಅತ್ತು ಒರಿಯಾಗ ನಿಂದನೆ ಆಪಿಲೆಕ ವೀಡಿಯೋ ಪರಲ್ಲಿ ಇತ್ತೆ ಕಾಮಿಡಿ ಮಲ್ತನಲ್ಲ ಅತ್ತೆ ಒಂಜಿ ಎಡ್ಡೆ ಮೆಸೇಜ್ ತಿಕ್ಕುಲೆಕ ಆಡಿಯನ್ಸ್ಗೆ ಎಡ್ಡೆ ಮೆಸೇಜ್ ತಿಕ್ಕುಲೆಕ ವೀಡಿಯೋ ಮಲ್ಪೋಡು ಬೊಕ್ಕೊರಿಯಾಗ ಕೊರತೆ ಕಟ್ಟುನತ್ತು ಅಪಹಾಸ್ಯ ಮಾಪುನತ್ತು ಬೊಕ್ಕೊರಿಯಾಗ ಮನಸ್ಸಿಗೆ ಬೇಜಾರು ಆಪುನತ್ತು ಅಂಚಿನ ಪೂರ ವೀಡಿಯೋ ಮಲ್ಪುನ್ ಬಿಡ್ತಿ ನಮ್ಮನೇ ಊಲ ವೀಡಿಯೋ ಮಲ್ತು ಪಾಡಲಿ ಕಾಮಿಡಿ ಅಡಿಗೆ ಕಾಮಿಡಿ ಬರೆದು ಅವೇಂಜು ಕಾಮಿಡಿ ವೀಡಿಯೋ ಮಲ್ಪಲಿ ಜನಕ್ಕೆ ಮೆಸೇಜ್ ಕೊರ್ಲಕ್ಕ ಕೆಲವು ಏನೋತುಂಡ ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ಏನೋತುಂಡ ಅಕ್ಲೆ ಕಾಮಿಡಿ ಬರೆಪೇರಿ ರೈಟಿಂಗ್ ಪೂರ ಮಲ್ಪಿರದ ಅವು ಕಲೆ ಪಂಡ ಅಕ್ಲ ಟ್ಯಾಲೆಂಟ್ ಎಂಚುಂಡ ಅಕ್ಲೆಗ್ ವಾರೀತಿ ಪಂಡ ಇತ್ತೆ ಒಂಜಿ ವೀಡಿಯೋ ಪಾಡಿ ಅಲ್ಡ ಅದಕ್ಕೆ ವ್ಯೂಸ್ ಬತ್ತುಜಿಂದು ಬುಡ್ದು ಇತ್ತೆ ನೆಕ್ಸ್ಟ್ ಒಂಜಿ ಬೇತೆ ರೀತಿದು ನಿಗ್ಲು ನಾವು ನಿಗ್ಲೇಗ್ ವೀಡಿಯೋ ನಿಗ್ಲು ಮಲ್ತ ವೀಡಿಯೋ ಆಡಿಯನ್ಸ್ಗೆ ಇಷ್ಟ ಆಪುಂಡು ಅಂಚಿನ ವೀಡಿಯೋಲೆ ಜಾಸ್ತಿ ಅಪ್ಲೋಡ್ ಮಲ್ಪುಲೆ ದಾಯ ಪಂಡ ಒಂಜಿ ವೀಡಿಯೋ ಎನ್ನೊಂದು ವೀಡಿಯೋ ತೂಯಿಜೇರಿ ಏನೊಂದು ಅಡಿಗೆದ ವೀಡಿಯೋ ಪಾಡೈತೆ ಎನ್ನೊಂದು ವ್ಯೂಸ್ ಪೋಯ್ಜಿ ಅದಕ್ಕೆ ಬೇಜಾರು ಮಲ್ಪುನ್ ಬಿಡ್ಚಿ ನೆಕ್ಸ್ಟ್ ಒಂಜಿ ಬೇತೆ ದಾದಲ್ಲ ವೀಡಿಯೋ ಪಾಡ್ಲೆ ಕಾಮಿಡಿ ಮಲ್ಪಲೆ ದಲ್ಲ ಇನ್ಫಾರ್ಮೇಶನ್ ಕೊರ್ಲೆ ಆ ವಿಷಯದ ಉಂಡಲ್ಲ ಎಜುಕೇಶನ್ ಬಗ್ಗೆನ ಅತ್ತು ದಾಲ ಜಾಬ್ದ ಬಗ್ಗೆನ ಅತ್ತು ದಾಲ ಕೆಲಸದ ಬಗ್ಗೆನ ಅತ್ತು ನಮ್ಮನ ಹಳ್ಳಿ ಸೀನ್ ಹಳ್ಳಿಡು ಪೂರ ದಾದ ಮಲ್ಪುವ ಹಳ್ಳಿಡು ಪೂರ ತೋಟದ ಕೆಲಸ ಅತ್ತು ಬೇತೆ ಹೊಲ ಕೆಲಸ ಇತ್ತು ನೈತ ಪೂರ ಅಪ್ರೆ ಎಡ್ಡೆ ಆಪುಂಡು ಕೆಲವು ಒಂದು ಇಲ್ಲಾಡ್ ಕೆಲಸ ಮಲ್ಪಿತ್ತನ ಪಲ್ಲೆ ಪುರ ಅವು ನಿಜ ಗೊತ್ತಿತ್ತನ ಮಾತ್ರ ಪಲ್ಲೆ ಗೈಸ್ ಸುಳ್ಳು ನಿಕ್ಲು ಅವು ಮೆಸೇಜ್ ಕೊರ್ದಿಂಕ್ಲಿ ಇಲ್ಲಡ ಅವು ಬೇಲೆ ಅಂತಂಡ ಆಪುಂಡು ಒಂದು ಬೇಲೆ ಪಾಪ ಅಕ್ಲಿಗೆ ಬೇರೆ ಅವು ಬೇಲೆ ದೆತ್ತೊಂದು ಕಲ್ತದ ದಾಲ ಸುಖಿಜ್ಜಿಂದ ಅವು ಪೂರ ಅಂಚಪುರ ಮೆಸೇಜ್ ಕೊರ ಬಲ್ಲಿ ಆಯ್ತಾ ಇನ್ನೆಲ್ಲ ಕೂಡ ಅವು ಕೆಲವು ಏನು ತೂತೆ ವೀಡಿಯೋಡು ಅಂಚಪುರ ನಮ್ಮ ಮೆಸೇಜ್ ಕೊರ ಬಲ್ಲಿ ಜನಕ್ಲೆ ಗೊಂಜಿ ಒಪ್ಪಿಲಕ ಒಂಜಿ ಬೇಲೆ ಮಲ್ಪಿಲಕ ಮೆಸೇಜ್ ಕೊರ್ರಿತ್ತು ನಮ್ಮನೆ ವಿಶ್ವಾಸದಿದತ್ತ ಒಂಜಿ ಓಮ್ ಜಾಬ್ ಉಂಡವಲ್ಲ ಇತ್ತಂಡ ಪಲ್ಲೆ ಅಂತ ಕೆಂದಿಪ್ಪೇರದ ಅದಕ್ಕೋಸ್ಕರ ಪನ್ನಿ
ಪಂಡ ಐತ್ ಪೂರ ಯೂಟ್ಯೂಬ್ ಲಾಭ ಉಂಡು ಎಲ್ಲ ಮಸ್ತ್ ಲಾಭ ಉಂಡು ಎಂಕ್ಲೆ ಗೊತ್ತಿತ್ತಿನ ವಿಷಯ ಎಂಕ್ಲು ಪಂಡ ಗೊತ್ತಿತ್ತ ಎಲ್ಲಿ ಒಂಜಿ ಮಾಹಿತಿ ಎಂಕ್ಲೆ ಪಂಡ 7 ತಿಂಗಳು ಆಯ್ನ ಆತತೆ ಎಂಕ್ಲೆ ಗೇತ್ ಗೊತ್ತುಂಡು ಮಾಹಿತಿ ಆತೊಂಜಿ ಯೂಟ್ಯೂಬ್ ಕಲ್ಪರ ಪಂಡ ಮಸ್ತ್ ಉಂಡು ಮಸ್ತ್ ಪಂಡ ಐಕ್ಲ ಕೋರ್ಸ್ ಉಂಡು ಯೂಟ್ಯೂಬ್ ಕಲ್ಪನಾ ಕೋರ್ಸ್ ಉಂಡು ಬೊಕ್ಕ ವಿಡಿಯೋ ಎಡಿಟಿಂಗ್ ಎಂಚ ವಿಡಿಯೋ ದೆಪ್ ನಮ ಖಾಲಿ ಸಿಂಪಲ್ ಆತ ನಮ್ಮನ ಎಲ್ಲೆಲ್ಲೆ ಚಾನೆಲ್ ಸಿಂಪಲ್ ನಮ್ಮ ಮೊಬೈಲ್ ಬರ್ತದೆ ಹೋಯ್ತನೆಲ್ಲ ಶಾರ್ಟ್ ಎಲ್ಲ ಮೊಬೈಲ್ ಬರ್ತದೆ ವಿಡಿಯೋ ಅಲ್ಪನು ಮಲ್ಲ ಲಾಂಗ್ ವಿಡಿಯೋ ಎಲ್ಲ ಮೊಬೈಲ್ ಬತ್ತ ಮಲ್ಪನು ಐಕ್ಲ ಕೆಲವು ಉಂಡು ಕೋರ್ಸ್ ಉಂಡು ಎಂಚ ಮಲ್ಪೊಲಿ ಎಂಚ ಎಡಿಟಿಂಗ್ ಮಲ್ಪೊಲಿ ಎಂಚ ವಿಡಿಯೋ ಮಲ್ಪೊಲಿ ಅಂದು ಕಾಮಿಡಿ ಮಧ್ಯ ಮಧ್ಯದಲ್ಲಿ ಕಾಮಿಡಿ ಪಾಡು ಬೇರೆ ತೆಲಿಪಿನ ಪೂರ ಐಕ್ಲೊಂಜಿ ಕೋಚಿಂಗ್ ಉಂಡು ನಮ್ಮ ಎಂಕ್ಲೆ ಪೂರ ಕಲ್ದ ಜಂಕ್ಲು ಕಲ್ಪೊಡೊಂದು ಮಸ್ತ್ ಉಲ್ಲ ಬೊಕ ಅವೆಂಕ್ಲು ಎಡಿಟಿಂಗ್ ಮಲ್ಪನಾಗ ಉಂಡತಿ ಸುಮಾರು ಉಂಡು ಪದ್ಯ ಪೂರ ಪಾಡು ಬರ್ತದೆ ಮ್ಯೂಸಿಕ್ ಪೂರ ಅವು ಎಂಕ್ಲೆ ಸರಿ ಗೊತ್ತು ಎಂಕ್ಲೆ ಓರ ಮಲ್ತಿತ್ತು ಅವು ಕಾಪಿರೈಟ್ ಉಂಡು ಐದಕ್ಕೆ ಹಿಂಗೆ ಪೋತು ಅವು ಪೂರ ಕಲ್ಪೊಡುಲ್ಲ ಬೊಕ ಕಾಮಿಡಿ ಮಧ್ಯ ಮಧ್ಯ ಸೇರ್ಪದ ವಿಡಿಯೋ ಮಲ್ಪಿರತ್ತೆ ಅವಲ ಕಲ್ದ ಅವಲ ಕಲ್ಪೊಡು ಕಲ್ಪರ ಮಸ್ತ್ ಉಂಡು ವಿಡಿಯೋ ಮಲ್ತು ಕಾಪಿರೈಟ್ ಪೂರ ಬಲ್ಲಿ ಕಾಪಿರೈಟ್ ಪೂರ್ಣ ನನ್ನ ಮಾನಿಟೈಸ್ ಅನ್ನೋ ಪ್ರಾಬ್ಲಮ್ ಆಪುಂಡಿಗೆ ಅಂಚ ಕಾಪಿರೈಟ್ ಪಂಡ ಸಾಂಗ್ ಪೂರ ಅಂದ್ ಮಲ್ತನ ಕಾಪಿರೈಟ್ ಪೂರುಂಡು ಐಕ್ ದಾದ ಮಲ್ಪೊಡು ಅವೆನ್ ಕಾಪಿರೈಟ್ ದೆಪ್ಪುನೆಂಚಂದ್ ಎಂಕ್ಲೆಗ್ಲ ಕರೆಕ್ಟ್ ಗೊತ್ತುಜ್ಜಿ ಎಂಕ್ಲು ಕಾಪಿರೈಟ್ ಪೂರುಂಡು ಅವೆನ್ ವಿಡಿಯೋ ಡಿಲೀಟ್ ಮಲ್ತ ಆಪುಂಡು ಪಂಡ ಎಂಕ್ಲೆಗ್ ಕಾಪಿರೈಟ್ ಎಂಚ ಅವು ರಿಮೂವ್ ಮಲ್ಪುನಂದು ಗೊತ್ತುಜ್ಜಿ ಇದನ್ನ ಎಟ್ಲ ಗೊತ್ತುಜ್ಜಿ ಆಯ್ತ ಆತ್ ಎಂಕ್ಲೆಗ್ ಮಂಡೆ ಎಡೆಜ್ಜಿ ದಾಯ್ ಪಂಡ ಎಂಕ್ಲ ಐಕೆ ಒಂಜಿ ಎಂಕ್ಲ ಒಂಜಿ ಸಾಂಗ್ ಎಡಿಟಿಂಗ್ ಮಲ್ತುಜ್ಜಿ ಅವು ಎಂಚ ಮಲ್ಪುನು ಐತ ದಾದ ಪೂರ ಐಕ್ ಪಂಡ ಪ್ರೊಸೀಜರ್ ಉಂಡು ಅವು ಆ್ಯಪ್ ಪೂರ ಗೊತ್ತುಂಡು ಪಂಡ ಅವು ಆ್ಯಪ್ ಎಂಚ ಪೂರ ಕರೆಕ್ಟ್ ಅಂದ್ ಮಲ್ಪುಂಡು ಗೊತ್ತು ದಾಯ್ ಪಂಡ ಒಂಜಿ ವಿಡಿಯೋ ಮಲ್ತು ಅಪ್ಲೋಡ್ ಮಲ್ತುಂಡ ಒಲ್ಲ ಕಾಪಿರೈಟ್ ಬೂರುಂಡ ಕೂಡ ಪ್ರಾಬ್ಲಮ್ ಆಪುಂಡು ಅವು ಕೂಡ ವಿಡಿಯೋನು ಡಿಲೀಟ್ ಮಲ್ಪೊಡು ಕೂಡ ಅವನ್ ಬೇತೇನೆ ಅಪ್ಲೋಡ್ ಮಲ್ಪೊಡು ಐಕ್ ನಾವೆಂಚನೆ ಸಿಂಪಲ್ ಕಾಮಿಡಿ ಮಲ್ತನಲ್ಲ ಸಿಂಪಲ್ ಆದ ವಿಡಿಯೋ ಅಪ್ಲೋಡ್ ಮಲ್ಪನ ಐಕ್ ಸಾಂಗ್ ಸೇರ್ಪಡೆ ಆಡತ್ತು ಪಕ್ಕದಲ್ಲ ಎಂಕ್ಲ ಐಕ್ ಆ್ಯಡ್ ಮಲ್ತೊಂದು ಇಜ್ಜ ಸಿಂಪಲ್ ಆದ ವಿಡಿಯೋ ಮಲ್ಪುನು ಜನಕ್ಲೆಗ್ ತೂಪೇರು ಇಷ್ಟ ಏನಕ್ಕೆ ಲೈಕ್ ಕೊರ್ಪೇರು ಕಮೆಂಟ್ ಮಲ್ಪೇರು ಎಂಕ್ಲೆ ಅವೇ ಖುಷಿ ಈತೆ ವ್ಯೂಸ್ ಬರ್ತಂಡು ಈತೆ ಲೈಕ್ ಬರ್ತಂಡು ಅಲೆಜ್ಜಿ ಅಂಡ ಲೈಕ್ ಕೊರ್ಲಿ ಅನ್ನಕ್ಕೆ ಏನೊಂದು ಇಪ್ಪ ಕೊರ್ನ್ಯಾಗಲ್ ಕೊರ್ಪೇರು ಕೊರೋನಾಗಲ್ ಕೊರ್ಪೇರು ಉದಾದ ಫಸ್ಟ್ ಗೊರಕ್ಕೆ ಏನೊಟ್ಟಿಗೆ ಯೂಟ್ಯೂಬ್ ಮಲ್ಪನ ಪನ್ಪದ ಆಯ್ ಹಲೋ ಪಂಡಕ್ಕೆ ಲೈಕ್ ಕೊರ್ಲಿಂಗ್ ವಿಡಿಯೋ ಕೊಂದು ಲಾಸ್ಟ್ ಗೊರ ಪನ್ನೊಟ್ಟಿಗೆ ಅಕ್ಲು ಇಷ್ಟ ಏನಕ್ಕೆ ಲೈಕ್ ಕೊರ್ಪೇರೆ ದಾದ ಗೊತ್ತು ನಮ್ಮನ ಕಡೆದಕ್ಲು ಎಡ್ಡೆಡ್ಡೆ ನಮ್ಮ ಒಂದು ಕೊರ್ಪತಿ ಏನೋ ಒಂದು ಕಂಟೆಂಟ್ ಅక్కడ ಇಷ್ಟ ಅನ್ನ ಕೊರ್ಪೇರು ಇಷ್ಟ ಆಯ್ತದೆ ನಾನು ಬರ್ಲಾಗ್ತದೆ ನಮಗೆ ಬಲವಂತ ಆದದ್ದು ನರಪ್ಪಜೆ ಅಂಚ ಅಂಚ ಪೂರ ಏನಿತ್ತು ಒಂಜಿ ಎಲ್ಲಿ ಒಂಜಿ ಸಿಂಪಲ್ ಮಾಹಿತಿ ಯೂಟ್ಯೂಬ್ದ ಬಗ್ಗೆ ನಾನೆಲ್ಲ ಸುಮಾರು ಉಂಡು ಪಂಡ ಎಂಕ್ಲೆಗ್ ತೆರಿನಿ ಆತ ಎಂಕ್ಲು ಪನೊಂದಿಪ್ಪು ಎಂಕ್ಲೆ ಶೇರ್ ಮಲ್ಪ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಎಂಕ್ಲಕ ಮಿನಿ ಯೂಟ್ಯೂಬರ್ ಅಂಡ ಎಂಕ್ಲೆಗ್ ಏತ್ ಗೊತ್ತುಂಡು ಆತ್ ನಲ್ಲತುಗ ಕಾಪಿರೈಟ್ ಕಲ್ತಿ ಬೊಕ್ಕ ಎಂಕ್ಲೆ ಪನ್ಪ ಇಂಚಿಂಚ ಕಾಪಿರೈಟ್ ಎಂಕ್ಲೆಗೆ ಕಾಪಿರೈಟ್ ದೆಪ್ಪುನೆ ಯಾನ್ ಕಾಪಿರೈಟ್ ಬೂರ್ನೆ ಕೆಲ ವಿಡಿಯೋ ಡಿಲೀಟೇ ಮಲ್ದೆ ಬೊಕ ಅಪ್ಲೋಡೇ ಮಲ್ದಜಿ ದಾಯ್ ಪಂಡ ವೆಂಚ ಕಾಪಿರೈಟ್ ದೆಪ್ಪುನ್ ಗೊತ್ತುಜಿ ಬೊಕ ಡಿಲೀಟೇ ಮಲ್ದೆ ನಾನಲ್ಲ ಎಂಕ್ಲೆಗೊಲ ಗೊತ್ತಂಡ ಕಾಪಿರೈಟ್ ಎಂಚ ದೆಪ್ಪುನು ಇದು ಎಲ್ಲ ಕರೆಕ್ಟ್ ಗೊತ್ತಂಡ ಶೇರ್ ಮಲ್ಪ ಬೊಕೊಂಜಿ ಕಾಮಿಡಿ ಮಧ್ಯ ಮಧ್ಯ ವೆಂಕ್ಲ ಕಲ್ಪುಟ್ ಮಸ್ತ್ ಖುಷಿ ಜನಕ್ಲೆಲ್ಲ ಕೇನಾರ ಖುಷಿ ಆಪುನತ ಮಧ್ಯ ಮಧ್ಯ ಕಾಮಿಡಿ ಪಾಂಡ ತೆಲಿಪಿನ ಬರ ಅವಳ ಕಲ್ಪುಡ್ನುಲ್ಲ ಕಲ್ತು ಬೊಕ ನಿಕ್ಲೆಗ್ಲ ಶೇರ್ ಮಲ್ಪ ಒರೆಯಾಗ ನಮ್ಮನ ಕರೆದು ಎಲ್ಪ್ ಆಪುನತಿ ಅವು ಬೊಚ್ಚಿನ ಪನರಲ್ಲಿ ಅಕ್ಲೆಗ್ 4 ಜನಕ್ಕೆ ಎಲ್ಪ್ ಆಪುನ ಎಡ್ಡತನ ನಮಕ್ಕೆ ಖುಷಿ ಇಂಥ ಯೂಟ್ಯೂಬ್ದ ಮಾಹಿತಿ ಎಂಕ್ಲೆ ಗೊತ್ತಿತ್ತು ಪಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಾಗಲು ಸಬ್ಸ್ಕ್ರೈಬ್ ಮಲ್ತದು ವಿಡಿಯೋ ತೂಲೆ ಎಂಕ್ಲೆಗ್ ಇಂಚನ ನಿಕ್ಲ ಸಪೋರ್ಟ್ ಇಪ್ಪಡು ಲೈಕ್ ಕೊರಿಯನ ಎಡ್ಡ ವಿಡಿಯೋ ಮಲ್ಪರ ಎಂಕ್ಲೆಗ್ ಕಮೆಂಟ್ ಪಾಡ್ಲೆ ಪಾತೆರ್ಲ ಎಂಕ್ಲೆಲ್ಲ ನಿಗಲ್ನ ಅಭಿಪ್ರಾಯ ದಾದ ಅಂದ್ ಕಮೆಂಟ್ ತೆರಿಪಾಲೆ ಎಂಕ್ಲೆಗ್ ನಿಗಲ್ನದಲ್ಲ ಅಭಿಪ್ರಾಯ ನಿಗ್ಲೇ ಗೊತ್ತಿಪ್ಪು ಅಂಚೆ ಮಲ್ಪೊಡು ಇಂಚೆ ಮಲ್ಪೊಡು ನಿಗ್ಲೇ ಗೊತ್ತಿತ್ತನ ಎಂಕ್ಲೆ ಕಮೆಂಟ್ ತೆರಿಪಾಲೆ ಇದಕ್ಕೆಂಡು ಮಲ್ಪಗನ ಓಕೆ ಬಾಯ್ ಮಾತಾರೆಗ್ಲ ಎಂಕಲ್ಲ ಮಾಹಿತಿ ನಿಗ್ಲೆಗ್ ಖುಷಿ ಆನಂದ ಎನ್ನೋನ್ ಬಾ ಇಡೀ ಎಂಕಲ್ಲ ವಿಡಿಯೋ ಮಲ್ಪ ಇಷ್ಟ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ ಟಿಕ್ದ ಬಾಯ್ ಬಾಯ್ ಟೇಕ್ ಕೇರ್.